ಗಾಡಿ ತುಲಿ ಫುಲ್ ಬ್ಲಾಕ್ ಊರಾಗೆಲ್ಲ ಬೈದೇರು ಓಕೆ ನಮಗೆ ಟೈಮೇ ಗೊತ್ತಿಜ್ಜಿ ಪೊಯ್ ಪೊಯ್ ಮರ್ಸಲ ಬೈದುಂಡಿಯೋ ಮರ್ಸಲ ಬೈದುಂಡಿ ಅವೇ ನಮ್ಮ ಡಿಮಾರ್ಟ್ಗೆ ಏನಾನ ಒಂಜಿಗೆ ತೊಂದ್ರೆ ಪೋಪಿನಿ ಅಡಿಗೆ ಮೀನ್ ಬೇತೇನೆ ಪೂರ ಆತ ಎಂಕಲ್ ಕಮ್ಮಿ ಜಾಸ್ತಿ ಏನು ಹೋಟೆಲ್ ಲೆಸ ಬರ್ಪುಲಿ ಮಗಳಿಗೆ ಇಲ್ಲಡೆ ಹಾಪುಡು ಬ್ಲಾಗ್ ದೊಟ್ಟಿಗೆ ವನಸ ಹಾಪುಡು ಮಗಳಿಗೆ ಬಿರಿಯಾನಿ ಮಾತ್ರ ನೀರುಳ್ಳಿ ಚೂರು ಕರಂಚಿದ್ರು ಅವು ಅಂಚೆನೆ ಒಡೆಂಡಲ್ಲ ನಮ್ಮ ಶಾಪಿಂಗ್ ಮಾತ ಪೋಡ ಟೈಮ್ ಆಯ್ತು ಗೊತ್ತಾಪು ಒಂಜಿ ಜಯಲಕ್ಷ್ಮಿಗೆ ಪರ್ಚೇಸ್ ಪೋಂಡ ಒಂಜಿ ಡಿಮಾರ್ಟ್ ಅಂಚ ಮಾತ ಪೋಂಡ ನಮಗೆ ಗೊತ್ತಾಪುಜಿ ಎನ್ನ ಕುಕಿಂಗ್ ನಾನು ಒಂಜಾತು ಕುಕಿಂಗ್ ಮಲ್ಪಡಂದು ಆಸೆ ಉಂಡು ನೀರು ಪರ್ಪಿನಿ ಇಜ್ಜಿ ಎನ್ನ ಲೆಕ್ಕೊಡು ಶಾಲೆಡು ಒಂಜಿ ನೀರು ಪರ್ರೆಗಂದೆ ಒಂಜಿ ಬೆಲ್ಲುಪ್ಪೋಡು ಬ್ರಹ್ಮಗಿರಿಡು ಒಂಜಿ ಶೆಟ್ರನ ಅಂಗಡಿ ಉಂಡು ಅಲ್ಪ ಪೋದ್ಗೆ ತೊಂಬೆ ಗ್ರೋಸರಿ ಪುರ ವಿಜಿದ ಜ್ಯೋತಿ ಸೂಪರ್ ಮಾರ್ಕೆಟ್ ಪೋಪೆ ಈತ್ಗೆ ತೊಂಡೆ ವರ್ತ್ ಪಂದೇನು ನಿಂಗೆ ಉಡುಪಿಡಿ ಏನೇನೋ ಪುರ ಎಡೆ ಪ್ಲೇಸ್ ಉಂಡು ಅಡೆ ಪುರ ಪೋದು ವಿಸಿಟ್ ಕೊಡ್ದು ಅಲ್ತ ಪುರ ವಿಡಿಯೋ ಮಲ್ಪಡಂದು ಮಸ್ತ್ ಆಸೆ ಇಡುಲ್ಲೆ ಮಾತೆರೆ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೋಲ್ಪು ಇನಿ ಯಾನ ನಿಕ್ಲೇನು ಉಡುಪಿದ ಒಂಜಿ ಫೇಮಸ್ ಜಾಗ ಅಂದು ಪಂಡ ತಪ್ಪ ಒಂದು ನಿಕಲಿಗೆ ಜನ ತೋರಿತ್ತಿಂದ ಈ ಜಾಗಕ್ಕೆ ಬರ್ತಾರ ನಿಕಲೆ ಜನ ತಿಕ್ಕುವೇರು ಯಾನ ನಿಕ್ಲೆ ನೀನಿಲ್ಲ ತಂದು ಬೈದ ಉಡುಪಿದ ಡಿಮಾರ್ಟ್ಗೆ ಎಂಕ್ ತೂವಲಿ ನಿಗಲು ಡಿಮಾರ್ಟ್ ನಮ್ಮ ಉಡುಪಿದ ಇಡೆ ಬರೋಡಾಂಡ ನಮ್ಮ ಕಲ್ಸಂಕ ಜಂಕ್ಷನ್ ಹಿಡ್ದು ಲೆಫ್ಟ್ಗೆ ನೋಡು ಕಲ್ಸಂಕ ಜಂಕ್ಷನ್ ಹಿಡ್ದು ಲೆಫ್ಟ್ಗೆ ತೊಂಡರಡ ನಿಗಲಿಗೆ ಡಿಮಾರ್ಟ್ ತಿಕ್ಕೊಂಡು ರೋಡ್ ಸೈಡೇ ಉಂಡು ನಮ್ಮ ನಿಟ್ಟೂರು ಪೋಪಿನ ರೋಡ್ ಉಂಡತೆ ನಿಟ್ಟೂರು ಪೋಪಿನ ರೋಡ್ ದಲ್ಪನೆ ಉಂಡು ಡಿಮಾರ್ಟ್ ಎಂಕಲಿಗೆ ಒಂಜಾತು ಕಿಚನ್ದ ಐಟಮ್ಸ್ ಪೂರ ಬೋಡಿತಾನೆ ಕಿಚನ್ ಹಿಡು ಪೂರ ನಿಗಲ್ ಕುಕಿಂಗ್ ವೀಡಿಯೋಸ್ ತುದುಪ್ಪರು ಯಾನು ಕೊತ್ತಂಬರಿ ಅವಡು ಜೀರಿಗೆ ಸಾಸೆಮಿ ಅವು ಮಾತ್ರ ಒಂಜಿ ಪ್ಲಾಸ್ಟಿಕ್ದ ಡಬ್ಬಿಡು ಪಾರ್ದಿ ಒಂದಿತ್ತೆ ಐಕ್ಯಾನ್ ಗ್ಲಾಸ್ದ ನಮ್ಮ ಕುಪ್ಪಿದ ಡಬ್ಬಿಡು ಪಾರ್ದಿ ಓಡಿಗೆ ಅವೇನು ಪೂರ ಬಾರಿ ಎಡ್ಡೆಗೆ ಐಕ್ಯಾನ್ ಐತ ಒಂಜಿ ಕುಪ್ಪಿದ ಡಬ್ಬಿ ಬಕ ಅವೇನು ದಿವಿರಿಗೆ ಒಂಜಿ ಸ್ಟ್ಯಾಂಡ್ ಬಕ ಐಕ ಒಂಜಿ ಕಿನ್ನೆ ಒಂಜಿ ಮ್ಯಾಟ್ ಲೆಕ್ಕ ಅವು ಮಾತು ಎಂಗೆ ತೊಂದರೆ ಉಂಟು ಬಕ ಮಗಲ ಶಾಲೆಲ್ಲ ಸುರು ಯಾನು ಈ ವಿಡಿಯೋ ಮಲ್ತೊಂದು ಉಪ್ಪೋನು ನಮ್ಮ ಮೇ 29 ಇನಿ 30 ತಾರೀಕಿಗೆ ತಾರೀಕು ನೆನಪಿದ್ದಿ ಶಾಲೆ ಶುರು ಅವಡನ ಮೇ 30 ತಾರೀಕು ದಾನಿ ಎಂಕುಲು ಇಡೆಗ್ ಮೇ 30 ಬಂಡೆ ಶನಿವಾರ ಎಂಕುಲು ಬುಧವಾರ ಬರೋಡನ್ನ ಎನ್ನುದಿತ್ತ ಅಂಡ ಬುಧವಾರ ಪೋದು ಗುರುವಾರ ಪೋದು ಶುಕ್ರವಾರ ಪೋದು ಇನಿ ಶನಿವಾರ ಫೈನಲಿ ಬತ್ತ ಅಂಡ ಶನಿವಾರ ದಾಣಿ ಮುಲ್ಪ ತೂಲೆ ನಿಗಿರಿ ಎಂಚ ಜನ ಒಂದೇರು ಪಂಡದು ಏತ್ ಜನ ಒಂದೇರ್ತಲಿ ಗಾಡಿ ತುಲಿ ಫುಲ್ ಬ್ಲಾಕ್ ಊರಾಗೆಲ್ಲ ಬೈದೇರು ಬೊಕ್ಕ ಎಂಕಲೆಗ್ ಪಂಡ ಎಂಕಲೆಗ್ ಲಂಚೆನೆ ಜೂನ್ 1 ಶಾಲೆ ಸ್ಟಾರ್ಟ್ ಎಂಕಲ ಶಾಲೆಗೆ ಲಂಚೆನೆ ಪ್ರಿನ್ಸಿಪಲ್ ಪಂತೇರು ಜೋಕ್ಲೇನು ವೆಲ್ಕಮ್ ಮಲ್ಪನಾಗ ಒಂಜಿ ಡಿಫ್ರೆಂಟ್ ಆದ ವೆಲ್ಕಮ್ ಮಲ್ಪೊಂಡಿಗೆಲ್ಲ ಅಂದು ಅಂಚಾದ ಎಂಕಲೆಗ್ ಜೋಕ್ಲೆಗ್ ಆರತಿ ಮಲ್ತದು ಕುಂಕುಮ ಪುರದಿ ಇದು ಆಯ್ಡು ಬಕ್ಕ ಎಂಕ ಒಂಜಿ ಮಂಡೆಡೆ ಏನು ಪಂಡ ಡ್ರಾಯಿಂಗ್ದು ಒಂಜಿ ಸ್ಟ್ಯಾಂಡ್ಗೆ ತಂದು ಐಟ್ ಡ್ರಾಯಿಂಗ್ ಶೀಟ್ ಮಾತು ಜೋಕುಲ್ನೆಲ್ಲ ರಡ್ಡು ತಂಬುನಾಗಲಿ ಇಂಚದಿ ಓಡು ಅವೇ ನಾನು ಕ್ಲಾಸ್ ರೂಮ್ದ ಗೋಡೆಗೆ ಪಾಡೋಡು ಪಂಪಿನ ಒಂಜಿ ಆಸೆ ಉಂಡು ಅವು ಮತ್ತು ಐಟಮ್ ಸಿಕ್ಕುಣ ಪಂಡದು ನಮ್ಮ ತೂಕ ಪೋಯಿ ಬಲೆ ತುಲೆ ಏತ್ ಜನ ಒಳ್ಳೆ ಇರ್ತದೆ ಹೆಂಗೆ ಗೊತ್ತಿಜ್ಜಿ ನಿಮ್ದು ಕ್ಯಾಮರಾ ಪತ್ತೋರಿ ಬುಡ್ಪೇರಿ ಜನ ಗೊತ್ತಿಜ್ಜಿ ಮೊಬೈಲ್ ಇಂಚ ಗಿಂಬಲ್ ಅವೇ ತೂಕ ಬಲ ತುಲಿಸನ ಮೂಲ ಪೋಂದಿಲ್ಲ ಎಸ್ ಇತ್ತೆ ಬ್ಯಾಗಿಗೆ ಮಾತ್ರ ಟ್ಯಾಗ್ ಪಾರ್ದಾಂಡು ಬಕ್ಕೊಂಜಿತ್ತಂಜಿ ಟಾಸ್ಕ್ ಉಂಡು ಶ್ಲೋಕಕ್ಕೆ ಬಕ್ಕ ಹೆಂಗಲ್ಲ ಅಭಿಜ್ನಾಗ 200 ರೂಪೀಸ್ ಕೊರೊಂದಿಲ್ಲ ನಾಗೆಲ್ಲ ಇರುವೇರೆಗ್ಲ ಅಗಲೆಗೆ ಏನಂದು ಪನ್ನಿಡ ಆ 200 ರೂಪೀಸ್ ಇಡು ಅಗಲು ಮಸ್ತ್ ಐಟಮ್ ಕ ನೋಡು ಏತ್ ಐಟಮ್ ಏರು ಜಾಸ್ತಿ ಐಟಮ್ ಕನ್ಪೇರ್ ಆಗಲ್ಲಿಗೆ ಒಂಜಿ ಪ್ರೈಸ್ ಉಂಡು ಬಲೆ ಪೊಯ್ ಓಯ್ ನಮಸ್ತೆ ಇನ್ನು ದೊಡ್ಡ ಅಡೆಗೆ ಏನುಂಡಿ ಅಲ್ಲಿ ವ್ಲಾಗ ಒಂದುಂಡು ಬೈಜೇನೆ ಇಲ್ಲರಿ ಏನು ಪರ್ಚೇಸೆ ಮಂಡೇ ಸ್ಕೂಲ್ಗ ಅಂದೆ ಸರಿ ಸೌಖ್ಯ ಇನ್ನೊಂದು ಪುರ್ಸೋತಾಣ ಅಂಚ ಬರ್ತೀನಿ ಸರಿ ಓಕೆ ಇತ್ತ ಟಾಸ್ಕ್ ಕಂಪ್ಲೀಟ್ ಆಯ್ತಂದು ಶ್ಲೋಕೇನ ಮತ್ತೆ ಕಂದೆ ತೋಜವ ಇತ್ತಲಿ ಶ್ಲೋಕೇನ ಬರ ಕಂದ ಓಕೆ ಏತ್ ಉಂಟು ಕೌಂಟ್ ಮಲ್ಪಲ ನಿನ್ನೆ ಅಬಿ ಏನಿಗೆ ತೊಂದ ಅದಕ್ಕ ಪಾಪ್ಕಾರ್ನ್ ಒಟ್ಟು ಏತ್ ಐಟಮ್ ಉಂಡು ಲೆಕ್ಕ ಅಲ್ಪ್ಲೆ ಹೆಂಗಿತ್ತ ಪಂದೆ ಕೌಂಟು ಏರ್ ವಿನ್ನು ತುಕ 17 ಇರತ್ರ ನಿನ್ನ 17ಗೆ ಸೊ 17 ಐಟಮ್ಗಂತ ಬಿ ಸೋದೋಲು ನಮ್ಮ ಶ್ಲೋಕ ವಿನ್ನಾತೆ ಎಸ್ ಓಕೆ ಏತ್ ಕೊರ್ತಾಂಡಿಯ ಪೋದು ನಮ್ಮ
ಓಕೆ ನಮಗೆ ಟೈಮೇ ಗೊತ್ತಿಜ್ಜಿ ಪೊಯ್ ಪೊಯ್ ಬರ್ಸಲ ಒಯ್ದುಂಡಿಯೋ ಬರ್ಸಲ ಒಯ್ದುಂಡಿ ಅವೇ ನಮ್ಮ ಬ್ಯಾಗ್ ಉಂಟು ಬ್ಯಾಗ್ ಇದ್ದತ್ತ ಒಂದು ಬಾರ್ದಿನತ ಅಯ್ಯಬ್ಬಾ ಟೈಮೇ ಗೊತ್ತಾ ಬುಜ್ಜಿ ಮಾರೆ ಎಂಕಲ್ಲಿ ಉಲ್ಲಾಯ್ಡ ವಿಡಿಯೋ ಅಲ್ಪ ಇತ್ತಜ್ಜಿ ಅಂಚದುಲ್ಲ ಎಂಕ ಈತು ಪೂರ ಗೆತ್ತೊಂಡ ಏನ ಮಾತ ಗೆತ್ತೊಂದ ಯಾನ್ ದಾಯಿಗೆ ಗೆತ್ತೊಂದೆ ಪಂದು ಪೂರ ಏನ್ ವಿಡಿಯೋಡು ಪನ್ಪ್ಯಾನ್ ವಿಡಿಯೋನ್ ಕಂಟಿನ್ಯೂ ತೂಲೆ ಆಮೇಲೆ ಇಟ್ಪೋಯ ಮೂಲೆ ಬೋರೆ ಪೋಯ್ ಇಲ್ಲಡ್ ಪೂರ ತೋಜವ್ಯಾನ್ ಏನ ಮಾತ ಗೆತ್ತೊಂದೆ ಪಂದು ಓಕೆ ಎಂಕುಲು ಬನ್ನಾಗ ರಡ್ಡು ಮೂಜಿ ಚೀಲ ಕಂದ ಆಂಡಲ ಯಾಜವು ಅವು ಬಕ್ಕ ಒಂಜಿ ಗಾದೆ ಉಂಡಿಗೆ ನಮ್ಮ ಡಿಮಾರ್ಟ್ಗೆ ಏನಾನ ಒಂಜಿ ಗೆತ್ತೊಂಡ್ರೆ ಪೋಪಿನಿ ಅಡೆ ಗೆತ್ತೊ ಮೀನು ಬೇತೇನೆ ಪೂರ ಆತ ಲಿಸ್ಟೆಡ್ ಪಾರ್ದಿನ ಒಂಜಿ ಲೆಜ್ಜಿ ನೆಟ್ ಬರ್ಸಜ್ಜತ ಪೊಯ್ ಎಂಕಲ್ ಪೋನಾಗ ಬರ್ಸ ಇತ್ತಜ್ಜಿ ಇತ್ತದುಲೆ ಬರ್ಸ ಬೈದು ನೆಲ ಬರೋದಲ್ಲಿ ಚಂಡಿ ಆತಂತಲು ಬರ್ಸ ಬೈದನು ಅಮ್ಮಡ ಬಂಡೆ ಒರ್ಮ ಗಂಟೆ ಹಣ್ಣಂದು ಎಂಕಲ್ ಬೈದಿನ ಏಲ್ ಕಾಲ ಆತನತೆ ಬನ್ನ ಒರ್ಮ ಗಂಟೆ ಹಣ್ಣಾಗ ಇತ್ತೆ 10 ಗಂಟೆ ನಾನೈತೆ ಬಡ ಒಂದುಂಡು ನಮ್ಮೈತೆ ಆಟೋ ಪತ್ತದು ಅವೇ ಅವು ಬುಡ್ಚಿ ಒಂದು 7 ಹೋಟೆಲ್ ಹೋದು ಅನಸ್ ಮಲ್ತು ಪೋಯ್ ಅವಲೈಸ ಹೋಟೆಲ್ಗೆ ಬೇಗ ಪೋಡಾವು ನಾನು ಆರ್ಡರ್ ಕೊರ್ರೆ ಪುಜ್ಜಿ ಇತ್ತು ತುಕುಂದೇನು ಬರ ಪಾಡ್ಗ ಇತ್ತೆ ಎಂಕುಲು ಡಿ-ಮಾರ್ಟ್ ಇಡ್ದು ಸೀದಾ ಎಂಕುಲು ಉಡುಪಿ ರೆಸಿಡೆನ್ಸಿ ಹೋಟೆಲ್ ಬತ್ತ ತೊಲೆನಿಗಲು ಉಡುಪಿ ರೆಸಿಡೆನ್ಸಿ ಮುಲ್ಪ ಎಡ್ಡೆ ಫೋನ್ ಫುಡ್ ಮೊಗಲಿಗೆ ಜೋರು ಬಡ ಒಂದಿತ್ತು ನಂಚೆ ಪಕ್ಕ ಕಾಲ್ ಮಲ್ತೆ 10 ಗಂಟೆ 10:30 ಆತಂದು ಫೋನ್ ಮಲ್ತೇನೆ ಫೋನ್ ಮಲ್ಪನಾಗ ಬಲ್ಲೆ ಎಂದು ಪಂಡಿರು ಅಂಚ ಮತ್ತೆ ಬೈದ ನನ್ನೈತೆ ಆರ್ಡ್ರ್ ಮಾಡ್ಕೊಡಿ ಏನೋ ಪುರ ಅಂದು ಗೊತ್ತಿಜ್ಜಿ ಎಂಕಲ್ ಕಮ್ಮಿ ಜಾಸ್ತಿ ಏನು ಹೋಟೆಲ್ ಲೆಸ ಬರ್ಪುಂಡು ಮಗಲಿಗೆ ಇಲ್ಲಡೆ ಹಾಪುಡು ಬ್ಲಾಗ್ ದೊಟ್ಟಿಗೆ ವನಸ್ ಹಾಪುಡು ಮಗಲಿಗೆ ಅಂಚ ಅದು ಸುಲು ಅನ್ಪೀನಿ ಪಕ್ಕಡಿಜಿದ ಇಂತೆ ತೂಕ ಏನು ಮತ್ತೆ ಗೆತೊಮ್ಮಿ ನಾನು ಒಂಜಿ ಸೂಪ್ ಗೆತೊಂಗತ ನಿಕ್ ವೆಜಿಟೇಬಲು ವೆಜ್ ಹಾಟ್ ಆ್ಯಂಡ್ ಸಾರ ವೆಜ್ ಮ್ಯಾಂಚು ಬಕ್ಕ ನಮಕ್ 2x4 ಚಿಕನ್ ಮ್ಯಾಂಚು ಅವಾ ಇದು 2x4 ಚಿಕನ್ ಮ್ಯಾಂಚು ಬಕ್ಕ ಒಂಜಿ ಫುಲ್ ಆವತ್ತ ಅವು ಫುಲ್ಲೇ ಕೊರ್ಪೇರು ಒಂಜಿ ವೆಜ್ ಮ್ಯಾಂಚು ಸೂಪ್ ಗೆತ್ತಂಗ ಬಕ್ಕ ಏನಂದ್ರೆ ತುಕ ಇತ್ತೆ ಸೂಪ್ ಆರ್ಡ್ರ್ ಮಲ್ತಿತ್ತ ತುಲೆ ಚಿಕನ್ ಮ್ಯಾಂಚು ಸೂಪ್ ಭಾರಿ ಟೇಸ್ಟ್ ಉಂಡು ಬರ್ಲಾಯ್ಕುಂಡು ಅಮ್ಮ ಎಂಚುಂಡಿ ಅಮ್ಮನ್ ತೋಜೆಯ ಅಮ್ಮ ಅಪ್ರೂಪಗ್ ಬರ್ಪೀನಿ ಹೋಟೆಲ್ ಪುರ ಅಮ್ಮಗಿನಿ ಡಿಮಾರ್ಟ್ದ ನೆಂಕೆಂಡು ನನಗೆ ಟೈಮೇ ಗೊತ್ತಿ ಜಾತಿನ ಅಭಿನ ಮಾತ್ರ ವೆಜ್ ಇನ್ನು ಸ್ಯಾಟರ್ಡೇ ಶನಿವಾರ ಅಂಚದು ವೆಜ್ ಮ್ಯಾಂಚೋ ಸೂಪ್ಗೆ ತೊಂದಲ್ಲ ಹಾಲು ಅಂಡ್ ಅಲ್ಲಿ ಗೊತ್ತೊಂದಿಜ್ಜಿಗೆ ವೆಜ್ ತಿನ್ನೋದಿಲ್ಲಲ್ಲ ನಾನ್ ವೆಜ್ ತಿನ್ನೋದಿಲ್ಲಲ್ಲ ಅಂದು ಅಂಚ ಇತ್ತ ಸೂಪ್ ಪೂರ ಪರ್ದಾಂಡು ನೆಕ್ಸ್ಟ್ ಎಂಕ್ಲು ಆರ್ಡ್ರ್ ಮಲ್ತೀನಿ ಪಂಡ ಚಿಕನ್ ಲಾಲಿಪಾಪ್ ಮತ್ತು ಇಜ್ಜಿಂದು ಪಂಡ ಇತ್ತೆ ಪೂರ ಗ್ಯಾಸ್ದ ಪೂರ ಪ್ರಾಬ್ಲಮ್ ಅದು ಅಂಚೆ ಬೇಗ ಖಾಲಿ ಆಯ್ತು ನನಗೆ ಈಗ ಚಿಕನ್ ರೋಸ್ಟ್ ಆರ್ಡ್ರ್ ಮಾಡ್ತಾ ಇಲ್ಲಿ ಭಾರಿ ಕಲರ್ಫುಲ್ ಅದುಂಡು ಐಡ್ ಬಕ್ಕ ಎಂಕಲು ವೆಜ್ ದಾರುಲ್ಲೇರತ್ತ ವೆಜ್ ದಾರಿಗೆ ಎಂಕಲು ಪನೀರ್ ಉರುವಲ್ಗೆ ಗ್ರೇವಿ ಅದು ಉಪ್ಪುಂಡು ಅಂಚ ಪನೀರ್ ಉರುವಲ್ ಮಾಡ್ತೀನಿ ಸೊ ಇಸೆ ಪನೀರ್ ಉರುವಲ್ ಎಂಚೊಂಡಂದು ಕೇನೋಡಂದು ಏನೇನೆ ಶ್ಲೋಕಗೂ ಅಂಡ ಚೋಕುನ ಪ್ಲೇಟ್ ಖಾಲಿ ಆತನು ವೇದ ಪನೋಡು ಪನೀರ್ ಉರುವಲ್ ಎಂಚೊಂಡ ಮೆರಡನಿಗೆ ಎಂಗ ನಮ್ಮ ಪನೀರ್ ಉರುವಲ್ ತಿಂದು ಪನ್ಗೆ ಎಂಚೊಂಡಂದು ಟೇಸ್ಟ್ ಉಂಡಾ ಆತಾ ಓಕೆ ಇಂಕೊಂಜಿಕೋರು ನಾನು ತಿಂದು ಬನ್ಪೆ ಖಾರ ದೊಡ್ಡ ನಿಜ ಲಡ್ಡು ಉಂಟು ಮಸ್ತ್ ಉಂಟು ಆಯ್ತಾ ಉಂಡು ಗ್ರೇವಿ ಅದ ಪಾಸಾಂಡು ತುಲೆ ಚಿಕನ್ ರೋಸ್ಟ್ ಉಂಡು ಸ್ಲೋಕ್ ಪನ್ಪಿನಿ ಲಾಲಿಪಾಪ್ ಅಡ್ಲ ಎಡ್ಡೆ ಉಂಡು ತುಕ ಏ ಪನಿ ಬಕ್ಕ ಎಡ್ಡೆ ಉಪ್ಪು ಆಯ್ತು ಸಾಸ್ ದೊಡ್ಡ ಇಂಕ ಅಡ್ಡು ಕಬಾಬ್ದ ಲಕ್ಕನ ಉಂಡು ಒಂಚೂರು ಕ್ರಿಸ್ಪಿ ಅದು ಈಗ ಚಿಕನ್ ರೋಸ್ಟ್ ಅನ್ಪುದಾರೆ ಆಯ್ತು
ಇತ್ತೆ ಚಿಕನ್ ರೋಸ್ಟ್ಲ ಬಾರಿ ಲಾಯ್ಕಿತ್ತು ನಂಚನೆ ನಮ್ಮ ಪನ್ನೀರ್ ಉರುವಲ್ಲ ಲಾಯ್ಕಿತ್ತು ಇತ್ತೆ ಎಂಕಲ್ ಏನ ಮಲ್ತ ಪಂಡ ಮೇನ್ ಕೋರ್ಸ್ಗೂ ಚಿಕನ್ ಬಿರಿಯಾನಿ 2 ಪೋರ್ಷನ್ ಪಂಡ ಬೊಕ ವೆಜ್ಜ್ಗೂ ವೆಜ್ ಫ್ರೈಡ್ ರೈಸ್ ಪಂತ ವೆಜ್ ಫ್ರೈಡ್ ರೈಸ್ಲ ಬಾರಿ ರುಚಿ ಉಂಡು ಇತ್ತೆ ಬಿರಿಯಾನಿ ಟೇಸ್ಟ್ ಮಲ್ತ ಪಂತ ಎಂಚೊಂಡು ಯಾನ್ಲ ಲೊಟ್ಟುಗು ಬೋಡಣ್ಣ ನಮ್ಮ ಅಕ್ಕತ್ತಲೆ ರೈತ ಕೊಡ್ತೇರು ರೈತ ಪಾಡೊಂದುಲ್ಲ ತಿನ್ನೋಡಿ ಬೊಕ ಗ್ರೇವಿಲ ಸಪ್ರೇಟ್ ಅದು ಗ್ರೇವಿಲ ಕೊರ್ಪೇರು ಬೋಡಣ್ಣ ಪಾಡೊಂದು ನೋಡಿ ಪಾಡೊಂದು ಟೇಸ್ಟ್ ಮಲ್ತು ಪನ್ಪೆ ಚಿಕನ್ ಲಾಯ್ಕ್ ಬೈದುಂತುಲೆ ಟೇಸ್ಟ್ ಉಂಟು ಉಂಟ ಫುಡ್ ಪಂಡ್ರಿಜ್ಜಿ ಮಸ್ತ್ ರುಚಿ ಉಪ್ಪುಂಡು ಸೂಪರ್ ಇತ್ತೆ ಬಿರಿಯಾನಿ ಮತ್ತು ತಿಂದಾಂಡು ನಮ್ಮ ಐಸ್ ಕ್ರೀಮ್ ಆರ್ಡ್ರ್ ಮಲ್ತ ಮ್ಯಾಂಗೋ ಫುಡ್ ಪೂರ ಲಾಯ್ಕಿತ್ತು ನಾನು ಅಲ್ಲಿ ಮೀನು ಗಡ್ಬಾಡು ಉಂಟದೆ ಅಮ್ಮ ಫ್ರೆಶ್ ಲೈಮ್ ಸೋಡಾ ಬರ್ನಿ ಅಮ್ಮನ ಕಾಲೈತೆ ಬಿರಿಯಾನಿ ಮಾತ್ರ ನೀರುಳ್ಳಿ ಚೂರು ಕರಂಚಿದ್ರು ಅವೊಂಜಿ ಬುಡ್ನ ಟಾಪ್ ಇತ್ತನ್ ಬಕ ಪೂರ ಫುಡ್ಲ ಎಂಗಲ್ಗೆ ತೊಂದಿನ ಮಾತ ಫುಡ್ಲ ಎಡ್ಡೆತ್ತನ್ ಭಾರಿ ರುಚಿ ಇತ್ತನು ನಿಕ್ಕೆಲ್ಲ ಬಲೆ ನಮ್ಮ ಉಡುಪಿ ರೆಸಿಡೆನ್ಸಿಗೆ ಫುಡ್ ಪೂರ ಎಡ್ಡೆ ಟೇಸ್ಟ್ ಮನ್ಪಲೆ ಎಡ್ಡೆ ಉಂಡು ಯುನಿಕಾರ್ಡದ ಹೋಟೆಲ್ ಹತ್ತು ಮಸ್ತ್ ಸಮಯ ಇಂಚಿನ ಉಡುಪಿ ರೆಸಿಡೆನ್ಸಿ ಉಂಟು ಎಂಗೋ ಟೀಚರ್ ಸಿನ್ಸ್ 2001 ಎನ್ನ ಮಗೆ ಹುಷಾರಿಲ್ಲೆಯ 2001 ಇಂಚು ಉಂಡುಗೆ ಆಡ್ಬಕ್ಕ ಎಂಗು ಟೀಚರ್ಸ್ನಾಗ ಲಂಚನಿ ಸ್ಕೂಲುಡು ಟ್ರೀಟ್ ಮಾತ ಇತ್ತಂಡ ಫಸ್ಟ್ ಎಂಕಲಿಗೆ ಪುದರ್ ಬರ್ಪಿನ ಉಡುಪಿ ರೆಸಿಡೆನ್ಸಿ ಎಡ್ಡು ಫುಡ್ ಎಡ್ಡನು ಓಕೆ ಇತ್ತೆ ಎಂಕಲ್ ಉಡುಪಿ ರೆಸಿಡೆನ್ಸಿ ಎಡ್ಡೆ ಒಣಸ್ ಮಲ್ತದ್ದು ಬಾರಿ ಲಾಯ್ಕಿತ್ತಂಡು ಟೇಸ್ಟ್ ಬೊಕ ಎಂಕಲಿಗೆ ರಿಕ್ಷಾಲ ಬೋರ್ಡ್ ಇತ್ತಂಡು ಬೊಕ ಅಲ್ಪ ಒಂಜಿ ಸೆಕ್ಯೂರಿಟಿ ಗಾರ್ಡ್ ಇತ್ತೇರು ಪಾಪಾರು ಎಂಕಲ್ ರಿಕ್ಷಾ ಪೂರ ಬುಕ್ ಮಲ್ತೇರು ಎಂಕಲ್ ಆ ರಿಕ್ಷಾ ಹೊಡ್ದು ಇಲ್ಲ ಬತ್ತ ಇಲ್ಲಗ ಬನ್ನಾಗ 11 ಜರ ಹತ್ತುಂಡು ಇತ್ತೆ 11 ಐವಾಂಡು ಬತ್ತದ ಪೂರ ಸೆಟ್ ಮಲ್ಪನಾಗ ನನ್ನ ಅವು ಅಂಚೆನೆ ಒಡೆಂಡಲ್ಲ ನಮ್ಮ ಶಾಪಿಂಗ್ ಮಾತ ಪೋಡ ಟೈಮ್ ಆಯ್ತು ಗೊತ್ತಾಪು ಒಂಜಿ ಜಯಲಕ್ಷ್ಮಿಗೆ ಪರ್ಚೇಸ್ ಪೋಂಡ ಒಂಜಿ ಡಿ-ಮಾರ್ಟ್ ಅಂಚ ಮಾತ ಪೋಂಡ ನಮಗೆ ಗೊತ್ತಾಪುಜಿ ಇತ್ತೆ ಬತ್ತ ತುಲೆ ಏನ ಮಾತ ಗೆತ್ತೊಂದು ತುಲೆ ಪೂರ ಉಂಡು ಪೂರ ಎಂಕಲ್ ಸೆಟ್ ಮಲ್ತದೀಯ ಕಿಚನ್ ಐಟಮ್ ಬೇತೆ ವಾಶ್ರೂಮ್ದ ಐಟಮ್ ಬೇತೆ ಸ್ಕೂಲ್ ಐಟಮ್ ಪೂರ ಬೇತೆ ಮಲ್ತದಿ ಇತ್ತೆ ತುಲೆ ತ್ಯಾನೊಂದು 2 ಟವೆಲ್ ಗೆತ್ತೊಂಡೆ ಏನ ಮಾತ ಗೆತ್ತೊಂದೆ ಅಂತ ಪನ್ಪೆ ಎಂಕೊಂಜಿ 1 ಮುಟ್ಟ ಬಿಲ್ ಆತಂಡು ತುಲೆ ಟವೆಲ್ ಗೆತ್ತೊಂಡೆ ಬೊಕ ಕಿಚನ್ದ ಟವೆಲ್ ಬೊಕ ಹಿಂಗೆ ದೇವರನ ಕೋಣೆ ಪೂರ ಒಚ್ಚರೆ ಟವೆಲ್ ಬೋರ್ಡ್ ಇತ್ತಂಡು ಅವು ಗೆತ್ತೊಂಡೆ ಆಯ್ಡ್ ಬೊಕ್ಕ ಒಂದು ತುಲೆ ಒಂದು ಈತ್ ಮಲ್ಲ ಉಂಡು ತುಲೆ ಈತ್ ಮಲ್ಲ ಉಂಡು ಒಂದು ನಿಗಲು ಬೆಡ್ರೂಮ್ ಉಂಡು ಬೆಡ್ದ ತಿರ್ತಡಿಂಚ ಪಾಡೋಲಿ ಅವು ಲಾಯ್ಕ್ ಹಾಪುಂಡು ಒಂದೊಂಜಿಗೆ ತೊಂಡೆ ಆಯ್ಡ್ ಬಕ್ಕ ತುಲೆ ಒಂದು ಮ್ಯಾಟ್ ಒಂದು ಅಮ್ಮಗ್ ಪಂಡೇರು ಕಿಚನ್ಗೆ ಬೋರ್ಡ್ ಬಕ್ಕ ಬಾತ್ರೂಮ್ದ ಅಲ್ಪ ಪೂರ ಪಾಡ್ರೆ ಮ್ಯಾಟ್ ಬೋರ್ಡ್ ಪಂಡೇರು ಒಂದು ಲಾಯ್ಕ್ ಇತ್ತಂಡು ಅವು ಗೆತ್ತೊಂಡೆ ದಾ ಆ್ಯಡ್ ಬಕ್ಕ ಒಂದು ತುಲೆ ಕಿಚನ್ ಐಟಮ್ ತೋಜವೆ ಡಬ್ಬ ಪೂರ ಗೆತ್ತೊಂಡೆ ಒಂದು ಏನು ಅಗಲಿಗೆ ನನ್ನ ಸ್ಕೂಲು ಪಸೋರೆಗ್ ಪಿಸ್ತಾ ಬಕ್ಕ ಬಾದಾಮ್ ಬಕ್ಕ ನಾನೊಂಜಿ ಉಂಡತ ಅಬ್ಬಿ ನಾನೊಂಜಿ ಏನ ಬಕ್ಕೊಂಜಿ ಏನು ಬೀಜ ಪಿಸ್ತಾ ಬಾದಾಮ್ ಬಕ್ಕ ಬೀಜ ಪಾಡ್ರೆಗೆ ಪೂರ ನೆನಪು ಒಂದುಂಡು ಪಾಡ್ರೆಗೆ ಮೂಜಿ ಡಬ್ಬಗೆ ತೊಂಡೆ ಒಂದು ಗ್ಲಾಸ್ದ ತುಲಿ ಗ್ಲಾಸ್ದ ಚೂರು ಜಾಗ್ರತೆ ನಿಗಲ್ ಹ್ಯಾಂಡಲ್ ಮಾಡ್ಬೋದು ನೀನು ಆಡ್ ಬೊಕ್ಕ ಒಂದೊಂದು ತುಲೆ ಅದೇ ಒಂದು ಡಸ್ಟ್ಬಿನ್ ಒಂದು ನಮ್ಮ ಎಂಕಲೆಗ್ ಮೀನ್ದ ಮುಳ್ಳು ಅವು ಮಾತ ಪಾಡ್ರೆಗ್ ಬೋರ್ಡ್ ಹಾಪುಂಡು ಒಂದು ನಮ್ಮ ಬೇಸಿಂದ ಬರಿಟೆದಿ ನಾಂಡ್ ಇಂಚೆ ಒತ್ತು ನಾಂಡ್ ಅವು ಬೋರ್ಡ್ ಹಾಪುಂಡು ಹಸಿ ಕಸ ಅಂದ್ ಪನ್ಪ ಅವು ಪಾಡ್ರೆಗ್ ಆಡ್ಬೇಕು ಅಮ್ಮಗೊಂಜಿ ಕೈಲ್ ತೂದ ಆಸೆ ಆಂಡು ಒಂದೊಂಜಿ ಪೊರ್ಲುಂಡುಗೆ ಕಿನ್ನೆ ಕೈಲ್ ತರಕಾರಿ ಬರ ಅನ್ಪೇರಿಗೆ ಅವು ಗೆತ್ತೊಂಡೇರು ಬೊಕ ಒಂದು ಎಂಕಲ್ಡು ಒಂದು ಇತ್ತಜ್ಜಿ ಎಂಕಲ್ ಏನು ಅಲ್ಪನ ಬನ್ನಡ ಮೀನಿಗೆ ಅಪಗಪಗಾನೆ ಕೊತ್ತಂಬರಿ ಜೀರಿಗೆ ಬರ ಪೊತ್ತುದು ಪಾಡ್ನು ಎಂಕಲ್ ಒಂದು ತುಲೆ ಎಂಚೋಂಡು ಅಂದ್ ಕಿನ್ ಸಾಮಾನು ಪಾಡ್ರೆ ಅಂದ್ ಪನ್ಪೆ ಯಾನ್ ಏಪಲ್ ಅಟಿಲ್ ಮಲ್ಪನಾಗ ಕಿನ್ ಸಾಮಾನು ಅಂದ್ ಪನ್ಪೈತಿ ಒಂದು ತುಲೆ ಒಂಜಿ 2 3 4 5 ಆಜಿ 7 ತುಲೆ 7 ಇಂಚಿನ ತಟ್ಟೆ ಉಂಡು ಒಂದೇ ಕಿಂಜಿ ಕಿನ್ಯ ಒಂದೇಕ ನಮ್ಮ ಕೊತ್ತಂಬರಿ ಪೊತ್ತುದು ಜೀರಿಗೆ ಮಾತ ಪೊತ್ತುದು ಪೂರ ಸಾಮಾನು ಪೊತ್ತುದು ಪಾಡ್ದಿ ಒಲಿ ಬೊಕ ನಂಗೆ ಕೈಪುಗು ಬೋಡ ಏನದಾಗ ಅಪಗನೆ ಪೊತ್ಪೊಡಂದ ಅಲೆಜ್ಜಿ ಅಪಗನೆ ನೆಟ್ಟು ಗೆತ್ತದು ಪಾಡೋಲಿ ಸೊ ಲೈಕ್ ಪಾಡ್ರೆಗೆ ಚಮಚಲುಂಡು ಯಾನ್ ಮನ್ಪೈತಿ ಆಪಲ ಮೂಜಿ ಬಿರೆಲ್ಡು ಪಾಡ್ಲಿ 5 ಬಿರೆಲ್ಡು ಪಾಡ್ಲಿ ಅಂದ್ ಸೊ ಮೂಜಿ ಬಿರೆಲ್ ಪಂಡೆ ಈತಾಪುಂಡು ಚೂರು ಸಾಮಾನು ಪಾಡ್ಯಾರ ಡಾಂಡ್ ಅವ ಅಮ್ಮಗೆ ತೊನ್ಲ ಬಂಡೇರು ಅಂಚೆಗೆ ತೊನ್ನಿ ಆಯ್ಡ್ ಬಕ್ಕ ಒಂದು
ಎನ್ನ ಕುಕಿಂಗ್ ನಾನು ಒಂಜಾತು ಕುಕಿಂಗ್ ಮಲ್ಪಡೋದು ಆಸೆ ಉಂಡು. ರಜೆಟ್ ಮಲ್ಪೆರೆ ಗಾಯ್ಜಿ ಏನಕ್ಕೆ ಪಂಡ ರಜೆಟ್ ಸೀಸನ್ ಆಯ್ತು ಎಂಕಲಿಗೆ ಮಸ್ತ್ ನಿರೂಪಣೆ ಕಾರ್ಯಕ್ರಮ ಸಿಂಗಿಂಗ್ ಪೂರ ಇತ್ತುಂಡು ಅಂಚದೆ ನಾನು ಮಧ್ಯಾಹ್ನ ಬೊಕ ಬಯ್ಯ ಬಿಸಿ ಇತ್ತೆ ಎಂಕ್ ಕುಕಿಂಗ್ ಮನ್ಪೆರೆಗೆ ಆತ ಜಿಲ್ಲಾಡು ನನ್ನ ಮಲ್ಪೆ ಇಂಚಿನದಲ್ಲಿ ಒಂದು ಕೊತ್ತಂಬರಿ ಜೀರಿಗೆ ಸಾಸೆಮಿ ಅವು ಮತ್ತು ಪಾಡ್ರೆ ಪುಲಿತ ನೀರು ಪೂರ ಪಾಡ್ರೆಗ್ ಒಂದು ಪೂರ ಗೆತೊನ್ಯಾನ ಐಟೆ ಆಯ್ಡ್ ಬಕ್ಕ ಯಾ ಪೊಡಿ ಇಂಚೆನ್ ಒಂದಿತ್ತೆ ಗೆತೊನೋಡು ಅಂದ ಐಕ್ ಇತ್ತೆ ಟೈಮ್ ಬೈದುಂಡು ಆಯ್ಡ್ ಬಕ್ಕ ಇಂಚಿನ ಡಬ್ಬ ಗೆತೊಂಡದಲ್ಲಿ ಒಂದು ಡಬ್ಬಲ ಆಯ್ಕೊಂಡು ಒಂದು ಏನು ಕೊತ್ತಂಬರಿ ಪಾಡ್ರೆಗೆ ಅನ್ಗೆತೊಂದು ಕುಪ್ಪಿದತಲಿ ಕುಪ್ಪಿದ ಎನ್ನಡ ಪೂರ ಪ್ಲಾಸ್ಟಿಕ್ ದೆತ್ತಿನ ಒಂದು ಕುಪ್ಪಿದಲ್ಲ ಆಯ್ಕೊಂಡು ಕೊತ್ತಂಬರಿ ಪಾಡ್ರೆಗೆ ಆಯ್ಡ್ ಬಕ್ಕ ನೆತ್ತ ಉಲಾಯ್ಡು ಉಂಡು ತುಲಿ ಕೊತ್ತಂಬರಿ ಮಸ್ತ್ ಅತೆ ನಮಕ್ ಅಂಚ ಏನು ಮಲ್ಲಗೆ ತೊಂಡೆ ಬಕ್ಕ ಪೂರ ಗಿಂಜೆಗೆ ತೊಂಡೆ ಜೀರಿಗೆ ದೇ ಪೂರ ಕುಪ್ಪಿದಾನೆ ಜೀರಿಗೆ ಬಕ್ಕ ಸಾಸೆಮಿ ಮೆತ್ತೆ ಓಮ ಮತ್ತು ಪಾಡ್ರೆಗ್ ಕುಪ್ಪಿದಾಗೆ ತೊಂಡೆ ಉಂದೆಕ್ ಶೆಲ್ಫ್ ತುಯ್ಯನ್ ಉಂದೇನು ಪೂರ ದೀವೆರೆಗ್ ಕಿಚನ್ಡ್ ಶೆಲ್ಫ್ ತುಯ್ಯ ಬಟ್ ಹೆಂಗೆ ತಿಕ್ಕಜ್ಜಿ ಬಟ್ ಎನ್ನ ಮೈತಿ ದಿನ ಕಂಡನಿ ಬಂಡೆ ಅವು ಇದೀಗ ಪೃಥ್ವಿ ಏಜೆನ್ಸಿಯಲ್ಲಿ ಸಿಕ್ಕೊಂಡು ಪೋಲೆ ಪಂಡು ದಂಚೆ ನಾನು ಎಲ್ಲ ಪೋದವೆನ್ಗೆ ತೊಂಬೆ ತುಲೆ ಇಂಚಿನ ಒಟ್ಟಿಗೆ ಮೂಜಿ ಸೆಟ್ಗೆ ತೊಂಡೆ ನಾನು ಮೂಜಿ ಸೆಟ್ ದೀಲಂಚಿ ಆಯ್ಡ್ ಬಕ್ಕ ಒಂದು ಪೂರ ನಮ್ಮ ಕಿಚನ್ದ ಐಟಮ್ ಎಕ್ಸು ಬಾಜಂದ ಎಕ್ಕುನು ಪೂರ ಎಕ್ಸು ಆಯ್ ಬಕ್ಕ ಒಂದು ಸ್ಕ್ರಬ್ಬರ್ ಆಯ್ಡ್ ಬಕ್ಕ ನಮಕ್ ಎಕ್ಕಲೆ ಮಾತ ಇತ್ತಂಡ ಹಿಟ್ಟು ಬೊಕ್ಕ ದೀಪದ ಎಣ್ಣೆಗೆ ತೊಂಡೆ ಬೊಕ್ಕ ಒಂದು ತುಲೆ ಒಂದೊಂಜಿ ಬೋರ್ಡ್ ಬಂಡೆರ ಅಮ್ಮ ಎಣ್ಣೆ ಮಾತ ಪಾಡುವತ್ತೆ ನಮ್ಮ ದೋಸೆ ಮಲ್ಪನಾಗ ಅವುಗೆ ತೊಂಡೆ ಬೊಕ್ಕ ತರಕಾರಿದ ಚೂಲಿಗೆಪ್ಪೆರೆಗ್ ಏನಾಡಲ್ಲ ಫ್ರೂಟ್ಸ್ದ ಮಾತ ಚೂಲಿಗೆಪ್ಪೆರೆ ಇರ್ತದ ಬೊಕ್ಕ ಒಂದು ದೇವರನ ಊದ್ಬತ್ತಿ ಬೊಕ್ಕ ಒಂದು ಪಕ್ಕಡ ಒಂಜಿತ್ತು ಜೆಂಡ ಒಂದು ಬೆಚ್ಚ ಬರ ಇಂಚ ಇತ್ತೆ ಫಾರ್ ಎಕ್ಸಾಂಪಲ್ ಒಂದಿತ್ತು ಒಂಜಿ ಬಾಜನ ಅಂದೇನ್ಲೆ ನಮ್ಮೈತೆ ಮಲ್ತೊಂದುಲ್ಲ ಒಂದು ಪಕ್ಕಡ ನಮಗೆ ಬೋಡಾಪುನ ಇಂಚ ತೆರ್ಪೆರೆ ಒಂದು ಬೆಚ್ಚೊಪ್ಪುಣದು ಒಬ್ಬ ಒಂದಾಪುನ ದಿನ್ನೊಂಡವು ಮಸ್ತ್ ಅಂಚದಾಪುದ್ನೆ ಇಂಚ ದಿವೇರೆ ಪಕ್ಕಡ ಒಂಜಿಗೆ ತೊಂಡೆ ಎಡ್ಡೆ ಉಂಡವು ಪೂರ ಅಲ್ಲ ಆಯ್ಡೊಕ್ಕ ಸ್ಕೂಲುಗಾಗಲೇ ಪೌಚ್ ಬೋರ್ಡ್ ಪಂಡೇರು ಅಂಚ ಪೌಚ್ಗೆ ತೊಂಡೆ ತುಲೆ ಒಂದು 2 ಪೌಚ್ ಬೊಕ್ಕ ಪೆನ್ಸಿಲ್ ಪೆನ್ ಎರೇಸರ್ ಬೊಕ್ಕ ಕ್ರೇಯಾನ್ಸ್ ಬೊಕ್ಕ ಆಗಲಿಗೆ ಸ್ನ್ಯಾಕ್ಸ್ ಕೊನೋರೆಗ್ ಡಬ್ಬ ಥ್ರೆಡ್ ಬೊಕ್ಕ ಎಂಕೊಂಜಿ ಸ್ನ್ಯಾಕ್ಸ್ಗೆ ಡಬ್ಬ ಏನೆಲ್ಲ ಫ್ರೂಟ್ಸ್ ಪೂರ ಪಾಡ್ರೆ ಹಾಕೊಂಡು ಬೊಕ್ಕ ಚಪಾತಿ ಪೂರ ಮಲ್ತನೆ ಬಾಜಿ ಉಪ್ಪುಣತೆ ಈಗ ನೆಕ್ ಚಪಾತಿ ಪಾಡೋಲಿ ಬೊಕ್ಕ ಒಂಜೇಟ್ ಬಾಜಿ ಪಾಡೋಲಿ ದೋಸೆ ಮಲ್ತನೆ ನೆಕ್ ದೋಸೆ ಪಾಡೋಲಿ ನೆಕ್ ಚಟ್ನಿ ಪಾಡೋಲಿ ಅಂಚೆ ನಾವ್ಗೆ ತೊಂಡೆ ಓಕೆ ಎಂಕ್ ಟಿಫಿನ್ ಬೋರ್ಡ್ ಇತ್ತು ಮಲ್ಲ ಏನು ಮಧ್ಯಾಹ್ನದ ಏನು ಟಿಫಿನ್ ಒನಸ್ ಮಲ್ಪನು ಇಲ್ಲಡೆ ಒನಸ್ಕೊನೊಪ್ಪಿನಿ ಉರ್ಪೆಲಾರಿ ಇಲ್ಲ ಬಕ್ಕ ಏನೆಲ್ಲ ತರಕಾರಿದ ಕೈಪ್ಕೊನೊಪ್ಪಿನಿ ಐಕ್ ಬೋರ್ಡ್ ಹಿಂಗೆ ಮಲ್ಲ ಟಿಫಿನ್ ಬೋರ್ಡ್ ಇತ್ತು ನಾವು ತಿಕ್ಕಜಿ ಎಂಕ್ ತೂಕ ಬಕ್ಕ ಎನ್ನ ಜೋಕುಲು ಕ್ಯಾಂಟೀನ್ ಡೇ ಸೈಂಟ್ ಮೇರಿಸ್ ಸ್ಕೂಲ್ದ ಕ್ಯಾಂಟೀನ್ ಡೇ ಆಗಲು ಒನಸ್ ಮಲ್ಪೇರು ಇತ್ತೆ ಪೊಸಾತ್ ಆತನ್ಗೆ ಕ್ಯಾಂಟೀನ್ ಏಕೊನ್ಪಿನಿ ಒಣಸ್ಲ ಪೊಸಾತ್ ಉಪ್ಪಡ್ ಬನ್ನೊಂದಿತ್ತೆ ಶ್ಲೋಕ್ ಆಯ್ಡೊಕ್ಕ 2 ಬಾಟಲ್ಗೆ ತೊಂಡೆ ಆಗಲಿ ನೀರು ಪರ್ಪಿನಿ ಎಜ್ಜಿ ಎನ್ನಲೆ ಕೊಡು ಶಾಲೆಡು ಒಂಜಿ ನೀರು ಪರ್ರೆಗಂದೆ ಒಂಜಿ ಬೆಲ್ಲುಪ್ಪೊಡು ಅವೊಂಜಿ ನಾನು ಮೆಸೇಜ್ ಓದುದಿತ್ತೆ ಕೋಟ್ ಶಾಲೆಡು ಎಂಚ ಪಂಡ ಒಂಜಿ ನೀರು ಪರ್ರೆಗಂದೆ ಬೆಲ್ಲುಪ್ಪೊಡ್ಗೆ ಅವೊಂಜಿ ಮಲ್ತೆರಡ ಲಾಯ್ಕಂದೆ ಅನ್ನೋ ಒಂಜಿ ಅಭಿಪ್ರಾಯ ಎಂಕನ ಶಾಲೆಡ್ಲ ಅಂಚೆನೆ ಎಂಕಲೆಗೆ ಇಡೀ ದಿನ ಪಂದು ಕುಲ್ರೆ ಅಪ್ಪುಜಿ ಟೀಚರ್ನಗಲೆಗೆ ಜೋಕುಲ್ಡ ನೀರು ಪರ್ಲೆ ಏನೇ ಪಂಡ ಅಗಲೆಗೆ ಒಂಜಿ ನೀರು ಪರ್ರೆಗೆ ಗೊತ್ತುಪ್ಪೊಡು ಆಂಡ ಎನ್ನ ಲೆಕ್ಕೊಡು ಏನ ಪಂಡ ನೀರು ಪರ್ರೆಗಂದೆ ಒಂಜಿ ಬೆಲ್ಲು ಉಪ್ಪೋಡು ಒಂಜಿ 2 ನಿಮಿಷ 3 ನಿಮಿಷದ ಬೆಲ್ಲು ಆ ಬೆಲ್ಲುಗಾಗಲ್ ನೀರು ಪರ್ರೆಗೆ ಉಪ್ಪೋಡು ಅವೊಂಜಿ ಎನ್ನ ಅಭಿಪ್ರಾಯ ಬಕ್ಕ ನಿಗಿಲ್ ಕಮೆಂಟ್ ಪನ್ಲೆ ಏನ ಮಲ್ಪೊಡು ಅಂದ್ರೆ ನಿಕಲ್ನ ಜೋಕುಲ್ ನೀರು ಪರ್ಪೆರೆಜ್ಜ ಅಂತ ಕಮೆಂಟ್ ಮಲ್ಪಲೆ ಸೊ ಏನ್ ನೀರ್ದ ಮಲ್ಲ ಬಾಟಲ್ಗೆ ತಂದು ಏತ್ ನೀರು ಪರ್ಪೆರೆ ಅಂದ್ರೆ ನೆಕ್ಸ್ಟ್ ಬ್ಲಾಗ್ ಪನ್ಪೇನ್ ಅವು ತೂಕ ಬಕ್ಕ ಬುಕ್ ಬೋಡಿ ಇತ್ತುಂಡು ಅಂಚ ಬುಕ್ಗೆ ತೊಂಡ ಅಂದೆ ಒಂದು ಅಬಿ ಅಕ್ಕಗೆ ಬುಕ್ಗೆ ಅಲ್ಲಿಗೆ ಆಜಿ ಸಬ್ಜೆಕ್ಟ್ ಉಂಡು ಆಜಿ ಬುಕ್ಗೆ ತೊಂಡೆ ಎಂಕಲ್ ಆಯ್ಡ್ ಬಕ್ಕ ಬಿಸ್ಕಿಟ್ ನಮ್ಮ ನಾರ್ಮಲ್ ಆಗಲಿಗೆ ಶಾಲೆಡ್ ಬಿಸ್ಕಿಟ್ ತಿಂದರೆ ಬಲ್ಲಿ ಬಂದ್ಪೇರು ಬಕ್ಕ ಏನೋ ಅಲ್ಪ ಎಂಕುಲ್ ಪೂರ ತಿಂತಾಗೆ ಕಿನ್ನೋಡು ಆಯ್ಕೆ ಜೋಕುಲ್ಲ ತಿನ್ಪೇರು ಆಪಲ್ಲ ತಿನ್ಪುಜೇರು ಇಲ್ಲದ ತಿಂಡಿಲ್ಲ ತಿನ್ಪೇರು ಒಂದು ಬಿಸ್ಕಿಟ್ ಪೂರ ಆಯ್ಡ್ ಬಕ್ಕ ಹ್ಯಾಂಡ್ ವಾಶ್ ಅಂಕಲ್ ಸಂತೂರ್ ಹ್ಯಾಂಡ್ ವಾಶ್ ಯೂಸ್ ಮಲ್ಪುನು ಅಂಚದ ಹ್ಯಾಂಡ್ ವಾಶ್ಗೆ ತೊಂಡೆ ಡಬ್ಬ ಇತ್ತಂಡು ಏನಾಯ್ತಾ ಒಂದು ಪ್ಯಾಕೆಟ್ಗೆ ತೊಂಬೆಂದೇನಿ ಬಕ್ಕ ಡಬ್ಬನೇ ಲಾಯ್ಕತ್ತ ಅಂದ್ರೆ ಡಬ್ಬದಾಗೆ ತೊಂಡೆ ಬಕ್ಕ ಬ್ರಷ್ ಬಕ್ಕ ಒಂದು ಬಾತ್ರೂಮ್ ಫ್ರೆಶ್ನರ್ 2ಗೆ ತೊಂಡೆ ಬಕ್ಕ ಒಂದುಗೆ ತೊಂಡೆ ಒಂದು ಟಾಯ್ಲೆಟ್ ದೌಲೈಡ್ ಇಂಚ ದೀಪಿನ ಒಂಚ ಅವಡು 4ಗೆ ತೊಂಡೆ ಟಾಯ್ಲೆಟ್ ದೌಲೈಗ್ನೆ ಇಂಚಂದೆ ನಮ್ಮ ಟಾಯ್ಲೆಟ್ ದೌಲೈಗ್ ಇಂಚ ಒಂದೇನು ಪ್ಲಾಸ್ಟಿಕ್ ದೌನೇನು ತಿಕ್ಕದಿ ಓಡು ರೆಡ್ ಫ್ರಾಗ್ರೆನ್ಸ್ ಬರ್ಪುಂಡು ಕಮೋಡ್ ದೌಲೈಡ್ ಆಯ್ಡ್ ಬಕ್ಕ ಒಂದೊಂಜಿ ಸ್ಕ್ರಬ್ಬರ್ ಎಂಕಲ್ನ ಹಾಳಾತಡು ಮಸ್ತ್ ಸಮಯ ಅಡ್ಗೆ ತೊಂದಿ ನಾನು ಇಲ್ಲೊಕ್ಕೆಲ್ಲ ಏನ ಟೈಮ್ ಇಡ್ಗೆ ತೊಂದಿನ ಇತ್ತೆ 4 ವರ್ಷ ಆಜೆ ಅಂಚ ಒಂಜಿ ಪೋತುಂಡು ಬಕ್ಕ ಏನಡ ಪೂರ ಐಟಮ್ಸ್ ಪೂರ ಹಾಳಾಪುಜಿ ಆನ್ ಪೂರ ಓಲ ಹಾಳು ಮಲ್ಪುಜಿ ವಸ್ತಲೇನು ಪೂರ ಬಕ್ಕ ಒಂದೇ ಏನು ಪ್ಯಾಕಿಗೆ ತೊಮ್ಮಿ ನಡೆ ಡಿಮಾರ್ಟ್ ಪೋಯ್ಡ ಪ್ಯಾಕಿಗೆ ತೊಮ್ಮಿ ಸುಮಾರು ಟೈಮ್ ಬರ್ಪುಂಡು ಒಂದು ವಾಷಿಂಗ್ ಮಿಷಿನ್ ಟಾಪ್ ಲೋಡ್ದ ಬೊಕ್ಕ ಹಾರ್ಪಿಕ್ ಬೊಕ್ಕ ಒಂದೇ
ಒಂದು ಫ್ಲೋರ್ ಕ್ಲೀನ್ ಮಲ್ಪುನ ನೆಲ ಕ್ಲೀನ್ ಮಲ್ಪುನ ಬಾತ್ರೂಮ್ದ ಒಂದು ಟಾಯ್ಲೆಟ್ದ ಆಯ್ಡ್ ಬೊಕ್ಕ ಸರ್ಫ್ಗೆ ತೊಂಡೆ ಬೊಕ್ಕ ರಿನ್ ಸೋಪು ಕೋಲ್ಗೇಟ್ ಒಂದು ವೇದ್ನ ಕೋಲ್ಗೇಟ್ಗೆ ಆಯ್ಡ್ ಬೊಕ್ಕ ಒಂದುಗೆ ತೊಂಡೆ ಲೈಝಾಲ್ ಫ್ಲೋರ್ಗು ನೆಲಕ್ಕೆ ಬೊಕ್ಕ ಕಂಫರ್ಟ್ ಎಂಕಲು ಒಂದು ಪಾಡುವ ಕಂಫರ್ಟ್ ಬೊಕ್ಕ ಟಿಶ್ಯೂ ತುಲೆ ಎಂಕೊಂದು ಟಿಶ್ಯೂ ಬೋರ್ಡ್ ಆಪುನು ಎಂಕ್ ಮಸ್ತ್ ಬೇಗ ಆಪುನು ಅಂಚದೆ ಆ ಟಿಶ್ಯೂ ಯೂಸ್ ಮಲ್ಪೆ ಬೊಕ್ಕ ಒಂದು ಐಕ್ಲ ಅಟಿಲ್ದರ ಮುಡಿಯನ್ನೆಲ್ಲ ಒಂದು ಬೋರ್ಡ್ ಆಪುಂಡು ಐಕ್ ಬೊಕ್ಕ ಒಂದೊಂಜಿ ಡಸ್ಟ್ಬಿನ್ ಈತ್ಗೆ ತೊಂಡೆ ವರ್ತ್ ಪಂದೆನ್ನು ಎಂಕ್ ಇಂಚ ಪೂರ ಪೋದು ನಮ್ಮ ಒಟ್ಟದು ಪರ್ಚೇಸ್ ಮಲ್ತಾಡ ನಮಕ್ ಒಂತ ಕಮ್ಮಿ ಆಪಡು ಇಡೆ ಆಫರ್ಲ ತಿಕ್ಕುಂಡು ನಮಕ್ ಯಾನ್ ಅಂಚೆನೆ ಒಂದು ಬಾತ್ರೂಮ್ದ ಐಟಮ್ ಪಕ್ಕ ನಮ್ಮ ಕುಂಟಾರ್ದು ಪೂರ ಐಟಮ್ ಯಾನ್ ಅಂಚೆನೆ ಅಲ್ಪುನು ಹೆಚ್ಚಾದ ಡಿಮಾರ್ಟಿಗೆ ಪೋದ್ಗೆ ತೊಮ್ಮಿನಿ ಹೊರನೆಗೆ ತೊಂಡೆ ಎಂಕಲೆಗ್ ಸುಮಾರು ಸಮಯ ಬರ್ಪುಡು ಬೊಕ್ಕ ಗ್ರಾಸರಿ ಪೂರ ಯಾನ್ ಬ್ರಹ್ಮಗಿರಿಡೊಂಜಿ ಶೆಟ್ರನ ಅಂಗಡಿ ಉಂಡು ಅಲ್ಪ ಪೋದ್ಗೆ ತೊಂಬೆನ್ ಗ್ರಾಸರಿ ಪೂರ ಇಲ್ಲಗೇನೆಲ್ಲ ಸಾಮಾನು ಪೂರ ಪುಣ ಅವು ಇಜಿದೆ ಜ್ಯೋತಿ ಸೂಪರ್ ಮಾರ್ಕೆಟ್ ಪೋಪೆ ಅವು ಜಾಸ್ತಿ ಆದ್ರೆ ಅಡ್ಡ ಅಂಗಡಿಗೆ ಪೋಪೆ ಬೊಕ್ಕ ಅಪ್ರೂಪಗೊರ ಸಂತೆಗೆ ಪೋಪೆ ಎಂಕಲ್ಲಿ ಗಾದಿಡ್ಪಿ ಸಂತೆ ಕೈತಲು ಉಂಡು ಕಟ್ಪಾಡಿ ಉಂಡು ಸಂತೆ ಸೊ ಅಡೆ ಪೋಪೆನ್ ಅಪ್ರೂಪಗೊರ ಉಂದೀತ ಐಟಮ್ಗೆ ತಂದು ವರ್ಮ ಸಾವಿರ ಚಿಲ್ಲರೆ ಆಂಡ್ ಆಡ್ಬೇಕು ಹೋಟೆಲ್ ಪೋಯ ವನಸ್ ಮಲ್ತ ಬತ್ತ ಉಂದೀತೆ ಅನ್ನ ಒಂದು ನಾನು ಒಂದೇನು ಕಿಚನ್ ಇಡು ಒಂದು ಪುರ ಉಂಡತಿ ಕಿಚನ್ದ ಪುರ ಗ್ಲಾಸ್ ಐಟಮ್ ಪುರ ಉಂದೇನು ಪುರ ಎಂಚ ಪಂಡ ಎಂಚ ಸೆಟ್ ಮಲ್ಪೆ ಪನ್ಪಿನ ಒಂಜಿ ವಿಡಿಯೋಲ ಪಾಡುವೆ ಕಿಚನ್ ನಾನು ಎಂಚ ಚೇಂಜ್ ಮಲ್ಪೆ ಪಂಡ ಸುರುಕೆ ಎಂಚ ಮಲ್ತುಂಟೆ ಪಂಡ ಪ್ಲಾಸ್ಟಿಕ್ ದೈಟ್ ಪುರ ದಿ ಒಂದಿತ್ತೇನು ಯಾನು ಕುಕಿಂಗ್ದ ವಿಡಿಯೋ ಮಲ್ಪನೆಗೆ ಏನು ಅಲ್ಪ ನಾವೇನು ಪೂರ ಕೊನೋದು ಎಂಗೆಲ್ಲ ಸ್ಟೆಪ್ ದಲ್ಪ ದೀಪಿನ್ ಕುಕಿಂಗ್ ಮಲ್ಪನೆಗೆ ಹೆಂಗೆ ದಾಲ ತೋಜರೆ ಬಲ್ಲಿ ಏನಕ್ಕೆ ನಾವು ಪ್ಲಾಸ್ಟಿಕ್ ಇಡು ಪೂರ ಪಾಡ್ದು ತಿನ್ನತೆ ಅವು ಮತ್ತೆ ಕಮೆಂಟ್ ಇಡು ಪೂರ ಪಾಡುವೆರು ಅಂಚದ ಯಾನ ಹೊರ ಫುಲ್ ಕಿಚನ್ ಖಾಲಿ ಮಲ್ಪುನು ಕಾಟಿಲ್ ಮಲ್ಪುನು ಕಾಟಿಲ್ ಪೂರ ಮಲ್ತವಾಗ ಕುಡಕಂತದ್ದು ದೀಪಿನಿ ಅಂಚೆನೆ ಮಲ್ತೊಂದಿತ್ತೆ ನಾನು ಅಂಚದ್ ನಾನು ಸೆಟ್ ಮಲ್ಪೊಡಂದುಲ್ಲೆ ಕಿಚನ್ ಒಂಚೂರು ಲಾಯ್ಗ್ ಮಲ್ತದ್ದು ನಿರ್ಮಲ ನೀಟಾದ ತೋಜೋಡಂದು ತೂಕ ಏತು ಪೂರ ಆಪುಂಡು ಕುಕಿಂಗ್ದ ವಿಡಿಯೋ ಮಲ್ಪೊಡಂದು ಎನ್ನದೆ ಈ ಒಂದು ಜೂನ್ ಉಡ್ಬಕ್ಕ ನಿಕಲ್ನ ಸಪೋರ್ಟ್ ಇತ್ತನ ನನಾತ್ಯಾನ್ ಎಡೆಡ್ಡೆ ಕುಕಿಂಗ್ದ ವೀಡಿಯೋಸ್ ಅಂಚೆನೆ ಮಸ್ತ್ ಉಡುಪಿಡು ಏನೇನೋ ಪೂರ ಎಡೆಡ್ಡೆ ಪ್ಲೇಸ್ ಉಂಡು ಅಡೆ ಪೂರ ಪೋದು ವಿಸಿಟ್ ಕೊರ್ದು ಅಲ್ತ ಪೂರ ವೀಡಿಯೋ ಮಲ್ಪಡಂದು ಮಸ್ತ್ ಆಸೆಡುಲ್ಲೆ ನಿಕಲ್ನ ಸಪೋರ್ಟ್ ಬೋಡು ಏನಾನು ಒಂಜಿತ್ತೆ 2 ವರ್ಷದ ಉಲಾಯ್ಡ್ 40,000 ಸಬ್ಸ್ಕ್ರೈಬರ್ ಆಪಿನಕ ನಿಖಿಲ್ ಮಾತೆರ್ಲ ಮಲ್ದಾರು ಮಸ್ತ್ ಖುಷಿ ಆವೊಂದುಂಡು ನಿಕಲಿಗೆ ಎಂಚ ಯಾನು ಕೃತಜ್ಞತೆಯನ್ನು ಸಲ್ಲಿಸೋಡು ಪಂಡದು ಹೆಂಗೆ ಗೊತ್ತಾ ಒಂದಿಜ್ಜಿ ನಿಖಲ್ ನಸ್ರಾದು ಒಂದು ಪೂರ ಸಾಧ್ಯ ಆಯ್ನಿ ನಿಕುಲು ಸಪೋರ್ಟ್ ಮಲ್ಪು ಜರಡ ನಿಕುಲು ಏನಾನು ಒಂಜಿ ಗುರುತಿಸಾವು ಜರಡ ಎನ್ನ ವೀಡಿಯೋಸ್ ಪೂರ ಶೇರ್ ಮಲ್ಪು ಜರಡ ಒಂದು ಪೂರ ಸಾಧ್ಯ ಇಜ್ಜಿ ಪನೊಂದು ನಾನು ಜಾತ್ ಎಡೆಡ್ಡೆ ವೀಡಿಯೋಸ್ ತೊಟ್ಟು ಬರ್ಪೆ ಇನ್ನಿತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆತ ನಂದು ಎನ್ನೊಂದು ಇಂಚೆನೆ ಎನ್ನ ಮಿತ್ತು ನಿಕಲ್ನ ಒಂಜಿ ಪ್ರೀತಿಯಿಂದ ತೋಜಾಲೆ ಪನೊಂದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್